ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರಿಗ್ಲ ಇನ್ನೇನು ಕಾಂಡೆನೆ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಒಂತೆ ತಡದ್ ಮಲ್ಪುಗ ಪಂಡ ದಿಂಬು ಸುರುವಾಪುಂಡು ಮಸ್ತ್ ದಿಂಬುಂಡು ನಿಗಲಿಗೆ ತೋಜುದಿಪ್ಪೆನ್ನ ಪಿರ ಸೈಡ್ ಪೂರ ತುಲೆ ಎಂಚ ಪಚ್ಚೆ ಪಚ್ಚೆ ಐತಿಂಡು ದುಂಬುದ ವಿಡಿಯೋಲ ಎಡ್ಪುರ ತೂವನಗ ಪೂರ ಪೊತು ಪೊತಿ ಲೆಕ್ಕ ಆತುಂಡು ಬರ್ಸಲ ಇಜ್ಜಿ ದಿಂಬು ಮಸ್ತ್ ಚುಟಿ ಉಂಡು ಅಂಚಾದ್ ಪೂರ ನೀರ್ಲ ಕಮ್ಮಿ ಆದೆನ ಗಿಡಕ್ಲೆಗ್ಲ ಸರಿಯಾದ ನೀರುಲ್ಲ ಇಜ್ಜಿ ಅಂಚಾದ್ ಪೂರ ಪೊತ್ತುದು ಪೋತುಂಡು ಒಂಜಿ ದಾಸವಾಳದ ಗಿಡ ಮಾತ್ರ ಒಂಚೂರು ಎಡ್ಡೆ ಇಪ್ಪುನು ಬೊಕದ ಗಿಡ ಆತೊಂಜಿ ಎಡ್ಡೆ ಇಜ್ಜಿ ಜಿನಿಯನ್ ಕಾಂಡೆ ವಿಡಿಯೋ ದಾಯಕ್ ಮಲ್ತಿನ ಪಂಡ ಎಂಕ್ ಸೆಂಡಿಗೆ ಮಲ್ಪರುಂಡು ಸೆಂಡಿಗೆ ಅರಿತ ಸೆಂಡಿಗೆ ಮಲ್ತೊಂದುಲ್ಲೆ ಅರಿತ ಸೆಂಡಿಗೆ ನಿಕುಲು ಸಿಂಪಲ್ ಪಂದ್ ಎಣ್ಣೆ ದಿಪ್ಪರು ಅಂಡ ಟೇಸ್ಟ್ ಅಪ್ನೆ ಅರಿತ ಸೆಂಡಿಗೆನೆ ಅವೆಲ್ಲ ಒಂಜಿಯನ್ ಸಿಂಪಲ್ ರೀತಿಡ್ ಮಲ್ತಿನಿಕಲೆಗ್ ತೋಜೊಂದುಲ್ಲೆ ಕಾಂಡೆನೆ ವಿಡಿಯೋ ಮಲ್ಪೆ ದೆಂಬು ಬರೋಡ್ ದುಂಬು ನಮ್ಮ ಸಂಡಿಗೆದ ರೆಡಿ ಮಲ್ತ್ ಪೂರ ದೀವೊಡಾಪುಂಡು ಬೊಕ ದೆಂಬು ಪಾಂಡ ಒಂಜೆ ತಿಂತ ದೆಂಬು ಕೊಂತೆ ಕರೆಕ್ಟ್ ನುಂಗುಂಡು ನಮ್ಮ ಲೇಟ್ ಮಲ್ತ್ ಪಾಡ್ಯಂದಂಡ ಕರೆಕ್ಟ್ ನುಂಗುಜಂಡ ಒಂಚೂರು ಸ್ಮೆಲ್ ಬರ್ಪುಂಡು ಅಂಚ ಕಾಂಡೆ ಬೇಗನೆ ನಮ್ಮ ಶುರು ಮಲ್ಪೊಡು ಸೆಂಡಿಗೆ ಮಲ್ಪರೆಗ್ ಇತ್ತೆ ನನ್ನ ಮರಿಯಲ ಪೂರ ಬನ್ನಾಗ ಒಂಚೂರು ಇತ್ತೆನೆ ದೆಂಬು ಜೋರಿ ಪರ ಮಲ್ತುದಿ ಅಂದಾಂಡ ಮರಿಯಲು ಪೂರ ನಮಕ್ ಎಡ್ಡೆ ಆಪುಂಡು ಬಾಯಿ ರುಚಿಗ್ ಎಡ್ಡೆ ಆಪುಂಡು ಕೈ ಪೂರ ಚಪ್ಪೆ ಚಪ್ಪೆ ಇತ್ತಂಡ ತರಕಾರಿ ಕೈ ಇಪ್ಪನಾಗ ಬರ್ಸ ಬರೊಂದಿಪ್ಪನಾಗ ಏನಂಡಲ ತಿನ್ಕ ಅಂಚ ಪೂರ ಮನಸ್ಸಾಪುಂಡು ಅದಾಗಿಂದ ನಮ್ಮ ಇಂಚ ಸೆಂಡಿಗೆ ಮಲ್ತುದೆ ಜವ ಮಲ್ತುದಿ ಅಂದಾಂಡ ಮರಿಯಲು ತಿನ್ರೆಡ್ಡೆ ಅಂಡ ಒಂದು ಸೆಂಡಿಗೆ ಎಂಚ ಮಲ್ಪುನು ಪಂದ್ ಅನ್ನಿಗಲೊಟ್ಟಿತ್ತೆ ಶೇರ್ ಮಲ್ಪುವೆ ಸೆಂಡಿಗೆ ಮಲ್ಪರೆಗೆ ಅನ್ನು ಒಂಜರೆ ಗ್ಲಾಸ್ ದಾತ್ ಅರಿಗೆ ತೊಂದೆ ಒಂದು ಅರಿತ ಲಾಯ್ಕ್ ಮಲ್ತ ಅರ್ಕಂಚಿ ದೆತ್ತೊನ್ವೆ ಸುರುಟು ಬೊಕ ಒಂದು ಅರಿ ಬೊದುಲ್ನೆನ್ ಮಿಕ್ಸಿ ಜಾರ್ ಪಾಡೊಂದೆ ಅಂಚೆನೆ ಒಂಜಿ ಪತ್ತೆಡ್ ಪದ್ರಾಡ್ ಕಾಯಿ ಮುಂಚಿ ಪಾಡ್ದು ಸಣ್ಣ ಗ್ರೈಂಡ್ ಮಲ್ತ್ ಗೆತ್ತೊನ್ವೆ ಫಸ್ಟ್ ಗುಂದಿನ ಲೇತಿ ಎಡ್ಡೆ ಗ್ರೈಂಡ್ ಆತುಂಡು ನೀರು ದೋಸಿದ ಬಂದೊಡ್ಲ ಒಂಚೂರು ಸಣ್ಣನೆ ಆವಡುಂದು ಇತ್ತೆ ಉಂದೆನಿ ನಾನು ಒಂಜಿ ಬಾಣಲಿಗೆ ಪಾಡ್ದೆ ನೆಕ್ಕಿತ್ತೇನು ರುಚಿಗೆ ಬೋಡಾಯ್ನತ್ತು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಬೊಕ ಖಾರ ಒಂತೆ ಪೊಡಕ್ಕೆನೆ ಇಪ್ಪೊಡು ಸೆಂಡಿಗೆ ಪನಿ ಬೊಕ್ಕ ಚಪ್ಪೆ ಚಪ್ಪೆ ಇಪ್ಪರೆ ಬಲ್ಲಿ ಇತ್ತೆ ನೆಕ್ ನೀರು ಪಾಡೊಂದುಲ್ಲೆ ಒಂಜಿ ಗ್ಲಾಸ್ ದಾತ್ ಇತ್ತೆ ಒಂಜಿ ಹಿಟ್ಟು ಆಂಡ್ ಕಡೆದು ಬಂದ ಆಂಡ್ ಐಕ್ ಒಂಜಿ 5 ಗ್ಲಾಸ್ ದಾತ್ ನಿಕುಲು ನೀರು ಪಾಡ್ಲೆ ಇಜ್ಜ ಒಂಜಿ 4 ಗ್ಲಾಸ್ ದಾತ್ ಅಂಡಲ ಪಾಡುಡು ಬೊಕ ಒಂತೆ ಜೀರಿಗೆ ಪಾಡೊಂಡೆ ಒಂದೊಂಚೂರು ರುಚಿ ಎಡ್ಡೆ ಬರ್ಪುಂಡು ಪಂದ್ ಪಾಡ್ದು ಸರಿ ಮಿಕ್ಸ್ ಮಲ್ತುನುಡು ಇತ್ತೊಂದು ದಪ್ಪ ಉಂಡು ನೆಕ್ ನನೊಂತೆ ನೀರು ಆ್ಯಡ್ ಮಲ್ಪೊಡು ಆಪುಂಡು ಒಂಜಿ ಅಂದಾಜಿ ಪ್ರಕಾರಡ್ ಪನ್ನಿ ನೀರು ಒಂತೆ ಜಾಸ್ತಿ ಆವಡು ನೀರು ದೋಸೆದ ಬಂದೊಡ್ಲ ಮಸ್ತ್ ತೆಳು ಆವಡುಂದು ದಾಯಕ್ ಪಂಡ ಇಟ್ಟು ಕುಂದಾನಗ ನಮ್ಮ ಮಸ್ತ್ ಕಮ್ಮಿ ನೀರು ಪಾಡದಿತ್ತಡ ಒಂಜೇ ಗಲಿಗೆಡೊಂದು ದಪ್ಪ ಆಪುಂಡು ಸರಿಯಾದ ಸೆಂಡಿಗೆ ಬರ್ಪುಜಿ ತೆತುಲೆ ಕೈ ಬುಡೊಂದೆ ಮಾತ್ರ ಇಂಚ ತಿರ್ಗ ಒಂದಿಪ್ಪೊಡು ಯಾನೊಂದೇನು ದಿಕ್ಕೆಲ್ಡೆ ದಿಯೆ ಜಾಸ್ತಿ ಪೊರ್ತು ತಾಗುಂಡು ಬಂದು ಚುರ್ಲ ಕೈ ಬುಂಡ ಹಿಟ್ಟು ಒಂಜಿ ಕಡೆ ಅಡೆಗೆ ಅಂಟುಂಡು ಆ ಮುದ್ದೆದ ಲೆಕ್ಕ ಆಪುಂಡು ಅಂಚಾವರೆ ಬುಡುಡ್ಚಿ ನಿಕುಲು ದಿನ ಇಂಚ ಮಿಕ್ಸ್ ಮಲ್ತೊಂದಿಪ್ಪುಡು ಇತ್ತೆತುಲೆ ಒಂದು ನೀರಾದೆ ಉಂಡು ಬೊಕ ತೂ ಒಂತೆ ಫಾಸ್ಟ್ ಅಂಡಲ ಬಂಗನೆ ಆಪುಂಡು ಅದೊಟ್ಟು ತೂ ಮಲ್ತೊಂಡೆ ನಿಕ್ಲೆಗ್ ಅಂದಚಿ ಬರ್ಪುಜಂದಾಂಡ ಗ್ಯಾಸ್ ಇಡ್ದಿಲ್ಲ ಈಜೆಂಡ ಯಾನ್ ದಿಕ್ಕೆಲ್ಲೆಡೆ ಮಲ್ತೊಂದುಲ್ಲೆ ಇತ್ತೆ ಒಂತೆ ದಪ್ಪ ಒಂದು ಬತ್ತುಂಡು ಒಂಜಿ ಚೂರು ಒಂತೆ ದಪ್ಪ ಬೊಕ ಪಕ್ಕ ಆಪುಂಡು ಐಕೆ ನೀರು ಜಾಸ್ತಿ ಇತ್ತಂಡ ಐತೆ ಕನ್ಸಿಸ್ಟೆನ್ಸಿ ಒಂಜಿ ಕರೆಕ್ಟ್ ಬರ್ಪುಂಡು ಇತ್ತೆ ದಪ್ಪ ಒಂದು ಬೈದೆ ಓಲ್ಲ ಒಂಜಿ ಗಂಟುದ ಲೆಕ್ಕ ನಿಕಲೆಕ್ಕ ತೋಜಿಚ್ಚಿತ್ತಲೆ ಮಸ್ತ್ ನೀರಾದೆ ಉಂಡು ಇತ್ತೆ ನಮ್ಮ ಸ್ಪೂನ್ ಇಂಚ ಪತ್ತನಗ ತಿರ್ತು ಬೂರುಂಡು ಅಂಚ ಒಂಜಿ ಅಂದಾಜಿ ಬನ್ನ ಮುಟ್ಟ ನಿಕುಲು ಒಂದೇನು ಇಂಚ ಮಿಕ್ಸ್ ಮಲ್ತೊಂದಿಪ್ಪಲೆ ಇತ್ತೆ ಒಂದು ಗಟ್ಟಿಯ ಒಂದು ಬತ್ತುಂಡು ರೆಡಿಯ ಒಂದು ಬೈದುಂಡು ಉಪ್ಪು ರುಚಿಗೆ ಬೋಡಾಯನತೆ ಕರೆಕ್ಟ್ ಉಪ್ಪು ಪಾಡೊನ್ನೆ ಖಾರಕ್ಕೆ ಬೋಡಾಯನತೆ ಮುಂಚಿ ಪಾಡೊನ್ನೆ ಅದಗನೆ ಸೆಂಡಿಗೆ ಕರೆಕ್ಟ್ ಅದು ಬರ್ಪಿನಿ ಇತ್ತೆ ತುಲೆ ಒಂದು ರೆಡಿ ಆತಿನೇನು ಒಂಚೂರು ಚಪ್ಪೆ ಅವರೆಗೆ ತಿರ್ತು ಜಾವದ್ದಿಯೆ ಇಂಚ ಬೂರೊಡು ಒಂದು ಪಾಡ್ನಾಗ ಮಸ್ತ್ ಗಟ್ಟಿ ಪರಬಲ್ಲಿ ಮಸ್ತ್ ನೀರ್ಲ ಇಪ್ಪರೆ ಬಲ್ಲಿ ಒಂಜಿ 2-3 ನಿಮಿಷ ಚಪ್ಪೆ ಅದ ಬುಡಿಯೆ ಇತ್ತೇನು ಒಂದೊಂಜಿ ಏನು ತಡ್ಪೆ ಪುನತ್ ಪಿಡೆ ಪುನ ಐತು ಪಾಡೊಂದುಲ್ಲೆ ಡೈರೆಕ್ಟ್ ಆಯ್ಕೆ ಪಾಡ್ರೆ ಅಪ್ಪು ಒಂಜಿ ಪ್ಲಾಸ್ಟಿಕ್ ಪಾಡ್ದು ಐಕ್ ಪೂರ ಸೆಂಡಿಗೆದೊಂದೇನು ಪಾಡೊಂದುಲ್ಲೆ ಅಂಚೆ ನನ್ನ ಸುಮಾರು ಬಾಜ ನೋಡಿ ಅನ್ನು ನುಂಗರ ದೀತೆ ತೂಲೆ ನಿಕುಲು ಇತ್ತೆ ಮಲ್ಲ ಪಾಡ್ಲೆ ಸೆಂಡಿಗೆ ಪಾಡ್ನಾಗ ಮಸ್ತ್ ತೆಳು ಬುಡ್ಪಾವಡ್ಚಿ ಲಕ್ಕರೆಗ್ ಬರ್ಪುಜಿ ಒಂಚೂರು ದಪ್ಪ ಇಪ್ಪೊಡು ಹಪ್ಪಳದ ಲೆಕ್ಕ ಆತೊಂಜಿ ತೆಳು ಮಲ್ಪೊಡ್ಚಿ ಒಂಚೂರು ದಪ್ಪನೆ ದೀಲೆ ಇಂಚ ಸೈಜ್ ಪಾಡ್ಲೆ ನುಂಗನಗ ಬೊಕ ತೆಳು ಹಾಪುಣುಂದು ನೆಕ್ ಪೂರ ಪಾಡ್ದಿಗೆ ತೊಂಡೆನ ಅಂಚೆನ ಒಂಜಿ ಟ್ರೇಗ್ ಪಾಡೊಂದೆ ಬೊಕ ಒಂಜಿ ತಾಟಗ್ ಪಾಡ್ದೆ ಅಂಚೆ ಸುಮಾರು ಬಾಜನಗ್
ಪಾಡ್ದೆ ಅನ್ನ ನುಂಗರೆ ಒಂದುಲ್ಲೆ ಇಜಿನ ನಿಕುಲು ಬಾರೆ ದಿರೇಕ್ಲ ಪಾಡ್ದು ದಿವೋಲಿ ಪಜೆ ಪಾಡ್ದು ಐತ ಮಿತ್ ಪ್ಲಾಸ್ಟಿಕ್ ಪಾಡ್ಲ ದಿವೋಲಿ ಎಂಚ ದೆಂಬುಗು ನಿಗಲೆಗ್ ಸರಿ ತೋಜುಂಡು ಅಂಚ ಪಾಡೊಂದೆ ಒಂದು ಸರಿ ದೆಂಬುಡು ನುಂಗಡು ತೂಲೆ ಒಂದು ಮೂಜಿ ದಿನ ದೆಂಬ ಆಯಿ ಬೊಕ್ಕ ಎನ್ನ ಸೆಂಡಿಗೆ ಎಂಚಾತನು ಬಂದು ಒಂದು ಮೂಜಿನೇ ದಿನ ಮೂಜಿ ದಿನದ 2 ದಿನದ ಕರೆಕ್ಟ್ ದೆಂಬು ಬೋಡಾಪುಂಡು ಒಂಜಿ ದಿನ ನಿಗುಲು ದೆಂಬುಡ್ದಿದ್ದು ನೆಕ್ಸ್ಟ್ ಡೇ ಒಂದೇನು ಚೂರು ಇಂಚ ಉಲ್ಟಾ ಮಲ್ತ್ ಪಾಡ್ನೆ ಇಂಚ ನಾವು ಇಂಚ ಪಾಡ್ದಿಪ್ಪುವತೆ ಒಂದೇನು ತಿರ್ಗಾದ್ ಪಾಡೋಡು ಇಂಚ ಒಂದು ಸೈಡ್ ನುಂಗುಂಡು ಇನ್ನು ಅಂತೂ ಕಡಕ್ ನುಂಗುದು ಇನ್ನೇನು ನಮ್ಮ ಸ್ಟೋರ್ ಮಲ್ತದ್ದು ಡಬ್ಬೊಡು ಪಾಡ್ದು ಏತ ದಿನ ದಿಂಡಲ ಹಾಲಾಪುಜಿ ಸರಿ ವರ ನುಂಗಾದಿಗೆ ತೊಂಡಡ ಸೈ ಮೂಜಿ ದಿನದ ದೆಂಬುಡು ಕರೆಕ್ಟ್ ನುಂಗುಂಡು ಫಸ್ಟ್ ದಿನ ನಮ್ಮ ಸೆಂಡಿಗೆ ನುಂಗರೆ ದೀಪ ಆನೆ ಅವನು ಉಲ್ಟಾ ಮಲ್ತು ಪಾಡ್ರ ಬಲ್ಲಿ ಸೆಕೆಂಡ್ ದಿನ ಅವನು ತಿರ್ಗದ್ ಪಾಡೋಡು ಆಯ್ತಾ ಅಡಿಮರ್ಗಿಲು ದೆಂಬುಡು ನುಂಗೋಡು ಥರ್ಡ್ ದಿನ ఒక ಮಾತನ್ನು ಒಂಜಕ್ಕೆ ಪಾಡ್ಲ ನಿಗು ನುಂಗಾಗಿತ್ತು ನಂಗೆ ಅಲ್ಲಿ ಅಂಗಡಿ ನಮ್ಮ ಸೆಂಡಿಗೆ ಕನ್ಪೌಲ ಎಂಚನೆ ಇಪ್ಪುನು ಅಂಡ ಈಸಿ ಮೆಥಡ್ ತುಲೆ ಈಸಿ ಆಪುಂಡು ಮಲ್ಪರೆ ఒక ಬಾಯಿಗೆ ಎಡ್ಡೆ ಟೇಸ್ಟ್ ಆಪುಂಡು ನಿಕುಲು ಅವರೊಂದು ಟ್ರೈ ಮಲ್ತು ತುಲೆ ಇದನ್ನು ಫ್ರೈ ಮಲ್ಪರೆಗೆ ಎಣ್ಣೆ ದೀತೆ ಎಣ್ಣೆ ಸರಿ ಬೆಚ್ಚಾವಡು ಬೆಚ್ಚಾತಿನ ಎಣ್ಣೆಗ್ಲೆ ಒಂಜಿ ಪಾಡು ತುಪ್ಪ ಪಂಡ ಸೆಂಡಿಗೆ ಎಂಚ ಆಪುಂಡು ಪಂದಿಕ್ಲೆ ಒಂಜಿ ಪಂಡ ಅಂದಾಜು ಬರ್ಪುಂಡು ಏತ್ ಮಲ್ಲ ಆಪುಂಡು ಬಂದು ಇತ್ಕಿನ್ನ ಇತ್ತಿನ ಸೆಂಡಿಗೆ ಈತ್ ಮಲ್ಲಾದು ಉಬ್ಬುದ್ ಬರ್ಪುಂಡು ರೆಡಿ ಆಂಡು ನಾನು ಒರಿದಿನ ಎಣ್ಣೆ ಪಾಡ್ದು ನಿಕಲೆಗ್ ತೋಜಾವ್ಯಾನು ಜಾಸ್ತಿ ಅರಿಲ ಪಾಡೋಡು ಬಂದಿಜ್ಜಿ ನಮ್ಮ ಪೂರ ಜಾಸ್ತಿ ಅರಿತ ಮಲ್ತಡ ಮಲ್ಪರೆಗೆ ಮಸ್ತ್ ಪುರ್ತು ತಾಗುಂಡು ಬೊಕ ನುಂಗರೆಕ್ಲ ಪೂರ ಟೈಮ್ ತಾಗುಂಡು ಒಂದೊಂದನೆ ಮಲ್ಪುಂಡು ನಮಗೆ ಟೈಮ್ ಎಂಚ ಇತ್ತು ನಂಚ ಎಂಕ್ ಉಪ್ಪಡ್ದ ಕುಕ್ಕು ತಿಕ್ಕುದುಜಿ ಅಂಚಾತೆ ಅನಿ ಸರಿ ಸೆಂಡಿಗೆ ಮಲ್ದಿನಿ ಮರಿಯಲುಗ್ ಏನಂಡಲ ಒಂಚೂರು ಬೋಡಾಪುಂಡು ಪಂದು ಎನ್ನ ಸೆಂಡಿಗೆದ ರೆಸಿಪಿ ತೂಯರತ್ತೆ ನಿಕುಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ನುವೆ ಮಸ್ತ್ ಸಿಂಪಲ್ ರೆಸಿಪಿ ಅಂಡ ಎಡ್ಡೆ ಆಪುಂಡು ಅವನ ಇದನ್ನು ಫ್ರೈ ಮಾತ್ರ ನಿಕಲ್ನೊಟ್ಟಿಗೆ ತೋಜಾಯ ಯಾಕೆ ಮೂಜಿ ದಿನದ ದೆಂಬು ಕರೆಕ್ಟ್ ಬೋಡು ಅದಾಗ ಏತು ದಿನ ದಿ ಎರಡಲ ಪಕ್ಕ ಹಾಲಾಪುಜಿ ಡಬ್ಬಾಗ ಮಾತ್ರ ಬಾಯಿ ಕರೆಕ್ಟ್ ಆದ್ದಿಲೆ ಇದನ್ನೆಲ್ಲ ಅಂಬರು ಇದನ್ನದ ಹಾಲು ಆಪುಜಿ ಎಡ್ಡೆ ಆಪುಂಡು ಅಂಚ ನಿಖಿಲವರ ಒಂದೇನು ಟ್ರೈ ಮಲ್ತುಲೆ ನಿಖಿಲ ಒಂದು ಇಷ್ಟ ಒಂದು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.